ಹಾಯ್ ಮತ್ತೆ ರೆಗ್ಲಾ ಹಾಯ್ ಮಲ್ಪ್ಲೆ ಬಾಬು ಹಾಯ್ ಪನ್ನೊಂದು ಇನ್ನಿತ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಅಂಚೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪ್ಪಿನ ಸಬ್ಸ್ಕ್ರೈಬ್ ಮಲ್ಚಾಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಅಂಚೆ ಒಂಜಿ ಲೈಕ್ಲ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಮಲ್ಪ್ಲೆ ಬಂದು ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಇನ್ನು ನನ್ನ ಅಮ್ಮನಿಲ್ಲ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ ಮಸ್ತ್ ಜೋರಾದ ಬರ್ಸ ಬರೋನು ನಿಕ್ಲೆಗ್ ತೋಚವ ಎಂಚ ಬರ್ಸ ಬರೋನು ಆ ಬರ್ಸ ಬಂದಾಗ ಒಂಚಾನು ಇನ್ನು ಜೀಗುಚ್ಚದ ಪೋಡಿ ಮಲ್ಪುಗ ಸಿಂಪಲ್ ಆದ್ದು ಪಂಡ ಮುಖ ಅರ್ಜೆಂಟ್ಗೆ ಬೋಡಣ್ಣ ಎಂಚ ಬೋಡು ಬಂದು ಯಾನಿನಿ ಅವೊಂಜಿ ವಿಡಿಯೋ ನಿಗಲ್ಟು ಶೇರ್ ಮಲ್ಪೆ ಅಂಚನೆ ನೊಟ್ಟಿಗೆ ಪ್ರಿಯಾಂಶುಲ್ಲೆ ಆಯಲ ಸ್ವೀಟ್ ತಿನ್ನೊಂದಿಲ್ಲೆ ಬಾಲೆ ಅಂಚ ವಿಡಿಯೋನು ಕಂಟಿನ್ಯೂ ತೂಲೆ ಒಂಜಿ ತುಲೆ ಜೀಗುಚ್ಚೆಗೆ ತೊಂದೆ ಎನ್ಪಂಡತೆ ಬರ್ಸ ಬರೋಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಹಾಕಿನ ಒಂಜಿ ನಂಡಲ್ಲಿ ಎಣ್ಣೆಡ್ ಫ್ರೈ ಮಲ್ತ ತಿನ್ಕಂದು ಮನಸ್ಸು ಹಾಕೊಂಡು ಈಗ ಜೀಗುಚ್ಚದ ಪೋಡಿ ಮಲ್ಪಕ ಬಂದು ರೆಡಿ ಮಲ್ಪನು ಅದನ್ನು ಕಟ್ ಮಲ್ತೊಂದುಲ್ಲೆ ಒಂದು ಬೇಗ ಫ್ರೈ ಆಪಿನಂಚಿನ ಒಂಜಿ ವಸ್ತು ನಮ್ಮ ಗುಜ್ಜದ ಲೆಕ್ಕ ಒಂದು ಪಕ್ಕ ಬೀಪಿನ್ಲ ಬಕ ಪಕ್ಕ ಎಣ್ಣೆಡ್ ಫ್ರೈಲ ಬೇಗ ಹಾಕೊಂಡು ಅರ್ಧ ಕಟ್ ಮಲ್ತೆ ತುಲೆ ತೆನೆತ್ತ ಮಿತ್ತಡು ಚೂಲಿ ಉಂಡತೆ ಅಂದೆಪ್ಪೋಡು ಮಸ್ತ್ ಟೇಸ್ಟ್ ಹಾಕೊಂಡು ಅರ್ಜೆಂಟ್ಗೆ ಎಂಚ ಬೋಡು ಅಂಚ ಯಾನರ್ ಇನಿ ರೆಡಿ ಮಲ್ಪುನು ನೆಕ್ಸ್ಟ್ ಡೇ ಪಂಡಲ್ಲ ಬೇತಿ ತರಟ್ ನಿಕ್ಕಲಕ್ಕೆ ನೆತ್ತ ಪೋಡಿದ ರೆಸಿಪಿ ತೋಚಾವೆ ನೆಟ್ ಅಂತೆ ಸೊನ್ನೆಲ್ಲ ಉಂಡು ಮಾಯಣ ಉಂಡು ನೆಟ್ ಫಸ್ಟ್ ನೆತ್ತ ಗೂಂಜಿ ತೆಪ್ಪುಡು ನಡುಟು ಉಂಡದು ಇಂಚಿನ ಅವೆನ್ ತೆಪ್ಪುಡು ಅವೆನ್ ಗೆತ್ತದು ನೆನಿತೆ ಕಟ್ ಮಲ್ಪುಡು ಮಸ್ತ್ ಸಪ್ಪುರ ಮಲ್ಪುಡ್ಸಿದೆ ಯಾಕಂದ್ರೆ ಬೇಗ ಬೇಯ್ತು ಹೋಗ್ಬಿಡತ್ತೆ ಚಂದ ಮೀಡಿಯಂ ಸೈಜ್ಡ್ ಕಟ್ ಮಲ್ತಿಗೆ ತೊನ್ನೆ ತೋಚವೇನು ಎಂಚ ಬೋಡು ಬಂದು ಎಂಚ ಸೈಜ್ಡ್ ಪೂರನ್ನ ಕಟ್ ಮಲ್ತಿಗೆ ತೊನ್ವೇನು ಇತ್ತೆ ಒಂಜಿ ತೂಪುಡು ಕಡ್ಲೆ ಇಟ್ಟು ಪಾಡ್ದೆ ಒಂಜಿ ಕಪ್ಪು ದಾತು ಪಾಡ್ದೆ ಯಾನ ಅರ್ಧ ದಾತು ಮಾತ್ರ ಎಣ್ಣೆತ ಪೊಡಿ ಮಲ್ಪೆ ಇಡೀ ಮಲ್ತೊಂದಿಚ್ಚಿ ಐ ಖಾರಕ್ಕೆ ಬೋಡಿ ತಿನ್ನತ್ತೆ ಮುಂಚಿದ ಪೊಡಿ ಪಾಡ್ವೇನು ಇತ್ತೆ ಏನು ಉಂಡತೆ ನೆಕ್ ಒಂಜಿ ಅರ್ಧ ಸ್ಪೂನ್ ದಾತು ಓಮ ಪಾಡೊಂದುಲ್ಲೆ ಅದ ಇಕ್ಕಂಡೊಂದು ಜಿಗುಜ್ಜೊನ್ನತೆ ಅಂತ ಗ್ಯಾಸ್ ಇಟ್ಕೊಂಡು ಅದಕ್ಕೋಸ್ಕರ ಒಂದಕ್ಕೆ ಓಮ ಪಾಡೋಡು ಹಾಕ್ಕೊಂಡು ಒಂಚೂರು ಕ್ರಶ್ ಮಲ್ತು ಪಾಡುಂಡೆಯನ್ನು ಕೆಲವರಿಗೆ ಅಂತ ಗ್ಯಾಸ್ ಹಾಕೊಂಡು ಒಂದು ತಿಂಡ ಬಂದ್ಬೇರೆ ಅಂಚನೆ ಮಂಜಲ್ದ ಪುಡಿ ಚೂರು ಒಂಚೂರು ಕಲರ್ ಶೋಗ್ ಬರ್ಕೊಂಡು ಬಂದು ಪಾಡ್ನೇನು ಬಕ್ಕ ರುಚಿಗೆ ಬೋಡೇನಾತು ಉಪ್ಪು ಪಾಡೊಂದಿಲ್ಲ ಒಂಚು ಅರ್ಧ ಸ್ಪೂನ್ ದಾತು ಪೊಡಿ ಉಪ್ಪು ಪಾಡ್ಬೇತೆ ಅವು ಆತೇನು ಪಾಡ್ದೆ ಬೊಕ್ಕ ಕೈಟೊರ ಮಿಕ್ಸ್ ಮಲ್ಪೊಡು ಕಡಲೆ ಹಿಟ್ಟು ಅಂತ ಗಂಟು ಇಪ್ಪುಂಡತೆ ಲೈಕ್ ಅದು ಸರಿಯಾದರ ಕೈಟ್ ಮಿಕ್ಸ್ ಮಲ್ಪೊಡು ಹಿಟ್ಟು ಕಲ್ಲಡರಿಗೆ ಮಸ್ತ್ ಸುಲಭ ಹಾಕೊಂಡು ಅದು ಕೈಟೊರ ಸರಿ ಮಿಕ್ಸ್ ಮಲ್ತುಂಡೆಯನು ಬೊಕ್ಕ ನೆಕ್ ಇಲ್ಲ ಒಂಚು ವೇಳೆ ಓಮ ಇಜ್ಜಿ ಉಪ್ಪುಣು ಹೆಚ್ಚಾದು ಇಜ್ಜಿಂದ ಕಸೂರಿ ಮೇತಿ ಇತ್ತುಂಡ ಅವು ಅಂತ ಉಪ್ಪುನೇ ಕಮ್ಮಿ ಓಮ ಇಪ್ಪುಣು ಹೆಚ್ಚಾದು ಚೌ ಪಾಡಿ ಡಲ್ ಟೇಸ್ಟ್ ಶೋಕ್ ಹಾಕೊಂಡು ಬೊಕ್ಕ ಎನ್ನ ಮಸ್ತ್ ಫೇವ್ರೆಟ್ ಎಂಚತುಲೆ ಈ ಹದಕ್ ಮಲ್ದೆ ಮಸ್ತ್ ದಪ್ಪ ಅದ್ ಮಲ್ಪೋಡು ಹಾಕೊಂಡು ಹಿಟ್ಟನ್ ಮಸ್ತ್ ತಿಳು ಮಲ್ಪೊಡ್ಚಿ ಇತ್ತ ಎಣ್ಣೆ ಬೆಚ್ಚೊಗ್ದಿತೆ ಎಣ್ಣೆ ಬೆಚ್ಚ ಒಂದು ಬೈತುಂಟುಲೆ ಹಿಟ್ಟೆಲ್ಲ ರೆಡಿ ಉಂಡು ಐಕ್ ಪಾಡ್ದು ದೀಯೆ ಕಟ್ ಮಲ್ದಿನ ಪೀಸನ್ ಪಾಡ್ದೈತೆ ಇಟ್ಟಡೆ ಇಂಚ ಮುರ್ಕದ್ದೆತ್ತದು ಬೊಕ್ಕ ರವಾ ಫ್ರೈ ಮಲ್ತೊಂದುಲ್ಲೆ ಒಂತೆ ಸಾದಾ ಫ್ರೈ ಮಲ್ಪೆ ಅಂಚ ರವಟ್ಟು ಡಿಪ್ ಮಲ್ತದು ಒಂದೇನು ಡೀಪ್ ಫ್ರೈ ಮಲ್ಪುನು ಒಂಚೊಂಚೆ ಅದ ಎಣ್ಣೆಗೆ ಪಾಡ್ವೇನು ಇಟ್ಲಿಗೆ ಹೂವು ಇಷ್ಟ ಅಂಚ ಮಲ್ಪೊಲಿ ಡೈರೆಕ್ಟ್ ಆದ್ಲ ಮಲ್ಪೊಲಿ ಅಜ್ಜಿಂದ ರವಾ ಪಾಡ್ಲ ಮಲ್ಪೊಲಿ ರಡ್ಲ ಟೇಸ್ಟ್ ಮಸ್ತ್ ಶೋಕ್ ಬರ್ಕೊಂಡು ಬೊಕ್ಕ ಎಡ್ಡೆ ಫ್ರೈ ಹಾಕೊಂಡು ಮೀಡಿಯಂ ಫ್ಲೇಮ್ ದೀದು ಒಂದಿನ ಫ್ರೈ ಮಲ್ತಿದ್ದೆ ರೆಡ್ ಸೈಡ್ಲ ಟರ್ನ್ ಮಲ್ತದ್ ಪಾಡಿ ಒಂದು ಫ್ರೈ ಆತನು ಗೆಪ್ಪುಗ ಒಂಚೆನೆ ನಾರ್ಮಲ್ ರವಾ ಪಾಡಂದೆಲ್ಲ ಫ್ರೈ ಮಲ್ದೆ ಅವೆಲ್ಲ ತೋಚಾವೆ ತುಲೆನಿಕಲೆ ಖಾಲಿ ಕಡ್ಲೆ ಇಟ್ಟಿಡು ಹೆಚ್ಚಾದ ನಮ್ಮಡದಲ್ಲ ಇಪ್ಪು ಚಂದ ಖಾಲಿ ಕಡ್ಲೆ ಇಟ್ಟಿಡ್ಲ ಮಲ್ಪೊಲಿ ಚೆನ್ನ ಫಾಸ್ಟ್ ಹಾಕೊಂಡು ಮಸ್ತ್ ಟೇಸ್ಟ್ಲ ಹಾಕೊಂಡು ಅಂಚಿನ ಒಂಜಿ ರೆಸಿಪಿ ನಿಕಲ್ ನೊಟ್ಟಿಗೆ ನೀನು ಶೇರ್ ಮಲ್ತೀನಿ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪಲೆ ಬಂದು ನೀತ ವಿಡಿಯೋನ ನೀಡಿಗೆ ಎಂಡ್ ಮಲ್ತೊಂದುಲ್ಲ ಓಕೆ ಬಾಯ್.